ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್ ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯೊಲ್ಲರಂದೆನ್ವೆ ಯಾನ್ಲ ಸೌಖ್ಯೊಲ್ಲೆ ಗೈಸ್ ದಾದೆ ಪಂಡ ಕೋಡೆ ಅಷ್ಟೇಮಿ ಇನಿ ದಾದೆಸಿ ಸೊ ಎಂಕ್ಲ ಕಿನ್ನಿಗ್ ಕೃಷ್ಣ ಪಾಡ್ರ ಉಂಡವೆ ಸೊ ಅಂಚಾದ ಯಾನ್ ಮಧ್ಯಾಹ್ನ ಮುಟ್ಟ ಆಫೀಸಿಗೆ ಹೋದು ಇತ್ತೆ ಬತ್ತಿನ ಹತ್ರ ಆಫೀಸ್ ಹಿಡ್ದು ಬತ್ತದೀತ ಪಿದಾಡ್ದಾಂಡು ಅಕ್ಕನಕ್ಲು ಅಲ್ಪ ಅಲ್ಲಿಗೆ ಬಾಲೆಗ್ ಮೇಕಪ್ ಮಲ್ಪೆರೆ ಪೋತೆರಿಗೆ ಸೊ ಇತ್ತಾಡೆ ಪೋಡು ಬನ್ನಗ ಜೋರು ಬಡ್ಸೆನ್ನ ಕಣ್ಣು ಪುರತುಲಿಗೆ ಕೆಂಪು ಪಟ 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 ದಾಲ ನೀರು ಬೂರೊಂದು ಇತ್ತುಂಡು ಪೋಪೆಂದು ಯಬಾ ಕಣ್ಣಿಗೆ ಬೂರುಂಡು ನೀರು ಸೊ ಇತ್ತೇನು ಮಸ್ತ್ ಲೇಟ್ ಮಂತ್ ನಾಕ್ಲಲ್ಪ ಪಿದಾಡ್ದು ಪೋಪೆರ ಅಂದು 2:30 ಗಂಟೆದ ಅದನ್ನ ಪ್ರೋಗ್ರಾಮ್ ಸ್ಟಾರ್ಟಿಗೆ ಸೊ ಯಾನು ಅಲ್ತುಡ್ದಾಡೆ ಪೋಪುನೊಂದು ಇತ್ತೆ ಬಾಲಿದ ಮೇಕಪ್ ಮಂತ್ನಲ್ಪ ಎನ್ನ ಅಕ್ಕ ಆಡೆ ಬನ್ನಾಗ ಲೇಟ್ ಆಡು ಸೊ ಅಂಚ ಅದು ಬರ್ಸಲಿತ್ತವತ್ತೆ ಸೊ ಯಾನು ಇಡೇನೆ ಬತ್ತೆ ಇಲ್ಲಾಗ ಇತ್ತೆ ಅಲ್ಪ ಒಲ್ಲೇರಿಗೆ ಸೊ ಅಂಚ ಅದು ಪಿದಾಡು ಪೋಯಿ ಬಂದು ಓಕೆ ನಮ್ಮ ಕಿನ್ನಿ ಕೃಷ್ಣ ವೇಷ ಎಂಚ ತೋಜೋಲಂತೂ ಸೊ ಪೋಯ್ ಗೈಸ್ ಓಕೆನಾ ಗೈಸ್ ಯಾನ್ ಬತ್ತದು ಮುಲ್ಪ ರೀಚ್ ಆಯೆ ಪೂರ ಕಲಾ ಆಡ್ಸುಂಡತೆ ಅಲ್ಪ ಇಂಕ್ಲ ಕಿನ್ನಿಗ್ ಡ್ರೆಸ್ಸಿಂಗ್ ಮಲ್ತೀನಿ ನೆಮೂಲ್ ಕಿನ್ನಿ ಐ ನೆಮೂಲ್ ಇಂಕ್ಲ ಕಿನ್ನಿ ಕೃಷ್ಣ ಮೇಕಪ್ ಕೊಳಲ್ ಕೊರಿಯಲ್ಲ ಕಣ್ಣೋಪನಂಪ್ಲೆ ಮಿತ್ತಲೆ ಮಿತ್ತಲೆ ಕಿನ್ನಿ ಕೃಷ್ಣ ನಡಪೋಡು ನೆಂಕ್ಲ ಲಿಟಲ್ ಕೃಷ್ಣ ಇಂದೇಪ್ಪ ಓ ಲಿಟಲ್ ಮುದ್ದು ಕೃಷ್ಣ ಹತ್ತೊಂದು ಓಕೆ ನಿಮ್ಮಲ್ಪ ರಾಧೆ ಉಂಡು ರಾಧಾ ಕೃಷ್ಣ ಕಿನ್ನಿ ಅಲ್ಲಿ ಮಲ್ಲ ಕೃಷ್ಣ ಶೇಕೆಂಡ್ ಒನ್ ಪ್ಲೇ ಕೃಷ್ಣಾಗ ಶೇಕೆಂಡ್ ಕೊಡ್ಲಪ್ಪ ಓಕಾಯ್ ಎಸ್ ಕೃಷ್ಣ ಶೇಕೆಂಡ ಒಂದುಂಡು ಪೋಯಾ ಮೊಲೆನ್ ತುಲೆ ಮೊಲೆನ್ ತಗೊಂತು ಮೊಲೆನ್ ತುಲೆ ಮೊಲ್ಲ ಸ್ಟೈಲ್ ತುಲೆ ಜುಟ್ಟು ತುಲೆ ಮೊಲ್ಲ ಗುಡ್ ಆಹಾ ಪಿದಾಡ್ಗ ನನ್ನಮ್ಮ ಬಾಯ್ ಕೃಷ್ಣ ರಾಧಿಕಾಪತೆ ಜನ ವಿಮೋಚನ ಕೃಷ್ಣ ಜನ್ಮ ಮೋಚನ ಓಡಿ ಓಡಿ ಬಂದು ನನಗೆ ನೀರಿನಿ ಕಡಿದೆ ನಂದ ದೀದಿ ನಾಡ್ಯ ರಂಗ ದೀದಿ ನಾಡ್ಯ ದೀದಿ ನಂದು ದೀದಿ ನಾಡ್ಯ ರಂಗ ದೀದಿ ನಾಡ್ಯ ದೀದಿ ರಾಧಿಕಾಪತೆ ಜನನಮೂ ಜನ ಕರನ ನಾನ ಕಿತ ಕೋಪಿತ ವೇದಿಕೆ ದಂಚಿ ಬರ್ತದೆ ನಿಖಿಲ ಟೋಕನ್ ನಂಬರ್ ನೋಡೋದಕ್ಕೆ ಏನಂದಿಲ್ಲ 3 ವರ್ಷದ್ದು 6 ವರ್ಷದ ಮುದ್ದು ಕೃಷ್ಣ ಸ್ಪರ್ಧೆಗಳು ಭಾಗವಹಿಸಿದ ಸ್ಪರ್ಧೆಗಳು ಇದರ ಕೊಟ್ಟಿನಕಲು ವೇದಿಕೆದ ಎದುರು ಬಂದಿದ್ದು ಧನ್ಯವಾದಗಳು. ಇದರ ತೀರ್ಪನ್ನ ಸಭಾ ಕಾರ್ಯಕ್ರಮದಲ್ಲಿ ನಾವು ಹೊಡೆದಿದ್ದರೆ ಏನಾದೀತು? ಕೃಷ್ಣ ಸೋತೆ ಬಿಡು. ಕ್ಷಮಿಸು ದೇವ, ತಿಳಿಯಿತು. ನೀನು ಬೇರಾರು ಅಲ್ಲ, ನನ್ನ ರಾಮ. ಮಣಿಯನ್ನು, ನನ್ನ ಮಗಳು ಜಾಂಬವತಿಯನ್ನು ನಿನಗೆ ಒಪ್ಪಿಸುತ್ತೇನೆ. ಎಲ್ಲಿ ಸ್ತ್ರೀಯರಿಗೆ ಅಪಮಾನ, ಅನಾಚಾರ, ಅತ್ಯಾಚಾರ ನಡೆಯುತ್ತದೆಯೋ ಆವಾಗ ಆ
ಶ್ರೀ ಕೃಷ್ಣ ಭಗವಂತ ವಿಷ್ಣುವಿನ ಅವತಾರ. ಶ್ರೀಕೃಷ್ಣನ ಮೈಬಣ್ಣ ಆಕಾಶ ನೀಲಿ. ಬೆಂಗಾಲಿ ಸಂಪ್ರದಾಯದ ಪ್ರಕಾರ ಶ್ರೀಕೃಷ್ಣನನ್ನು ಕೌರವನಾಗಿ ಬಿಂಬಿಸುತ್ತಾರೆ. ಬೆಳ್ಳನೆಯ ಕೃಷ್ಣನ ಸೊಬಗನ್ನು ನೋಡಿ. ಪ್ರೋಗ್ರಾಮ ಒಂದುಂಟು ಅಪ್ಪಯ್ಯ, ಪ್ರೋಗ್ರಾಮ ಒಂದುಂಟು. ಎಲ್ಲೆಲ್ಲಿ ಜೋಕುಲಲ್ಲ ಕಿನ್ನಿ ಕೃಷ್ಣನಿಗೆ ಎತ್ತ ಸ್ಟೈಲ್ ತುಲಲ್ಲ ಕಿನ್ನಿ ಕೃಷ್ಣ ತುಲೆ ಇಂಕಲ ಕೃಷ್ಣ ಕಿನ್ನಿ ದೆದ್ದೆ ದಕ್ಕದಾಂಡು ಪೂರ ಮುಂಚುಲೆಪ್ಪೆ ಎತ್ತಿ ಪರಮಾತ್ಮ ಶ್ರೀಕೃಷ್ಣ ಬಕಾಸುರನ ಕೊಕ್ಕಿನಿಂದ ಹೊರಬಂದು ಅದರೊಂದಿಗೆ ಹೋರಾಡಿಕೊಂಡನು ಪರಮಾತ್ಮ ಶ್ರೀಕೃಷ್ಣ. ಸೋಲಿಸಿ ಕಾಳಿಂಗನ ತಲೆಯ ಮೇಲೆ ನೃತ್ಯ ಮಾಡಿ ಪರಮಾತ್ಮ ಶ್ರೀಕೃಷ್ಣ. ಕನಕದಾಸರ ಭಕ್ತಿಗೆ ಒಲಿದು ದರ್ಶನ ಕೊಟ್ಟ ಶ್ರೀಕೃಷ್ಣ ಇವತ್ತಿನ ದಿನ ನಿಮ್ಮ ಭಕ್ತಿಗೆ ಒಲಿದು ದರ್ಶನ ಕೊಡಲು ಬರುತ್ತಿದ್ದಾರೆ. ಗೈಸ್ ನಮಿತ್ತೆ ಗುರುಪುರಡು ಪ್ರೋಗ್ರಾಮ್ ಮುಗೀತದ್ದು ಇತ್ತೆ ನಮ್ಮ ಇಡೀಗೆ ಶೆಡ್ಡಿಯಾಗ ಬತ್ತ ಕರದರ್ಪನದು ಇಯರೆ ಬಟ್ ಮುಲ್ಪ ನಿಸರ್ಗಧಾಮದಲ್ಪ ಕರದರ್ತೊಂದು ಲೆಟ್ಸು ಅಂಚೆಟ್ಟು ಫೈರ್ ಆಪ್ಜಿ ಐಕ್ ಕೂಡ ದಿತ್ತೆ ದಾದಾ ಫುಲ್ ಬ್ಲಾಕ್ ಉಂಡು ಐಕ್ ಕೂಡ ದಿತ್ತೆ ಎದುರು ಪದ ಅದು ಪೋಪುನು ನನ್ನ ಮಗಲೆನ್ನೊಟ್ಟಿಗೆ ಬೈದಲು ಇನ್ನು ಇಡೀ ದಿನ ಎನ್ನೊಟ್ಟಿಗೆ ನುಪ್ಪಲ್ಗೆ ಒಂಜೂರು ಪೋಡಿಗೆ ಎಡೆ ಪೋಡಿಗೆ ಅಂತ ಪರೊಂದುಲ್ಲ ದಿತ್ತೆ ಗೊತ್ತು ಜಂಕ್ಲು ಓಡೆ ಪೋಪುನೊಂದು ಇಮಿಟ್ ಎನ್ನ ಮೊಬೈಲ್ಡ್ಲ ಒಂಜಿ 20% ಚಾರ್ಜ್ ಉಂಡು ಸೊ ಅವು ಏಪ್ಪ ಮುಗಿಡುಂದು ಗೊತ್ತುಜಿ. ಸೊ ಹತ್ತು ಕೊಡ್ತೀನಿ ಇತ್ತೆ ಪೋದಲ್ಪ ರೀಚ್ ಆವಡಲ್ಪ ನಮ್ಮ ನಿಸರ್ಗಧಾಮದಲ್ಪ ರೀಚ್ ಆದ ನಿಸರ್ಗಧಾಮದಲ್ಪದ ಕರದರ್ಪನ ವೀಡಿಯೋ ಮಲ್ತು ಓಕೆನಾ. ಸೆಕೆಂಡ್ ಪ್ರೈಸ್ ಅಲ್ಪ ಸೆಕೆಂಡ್ ಪ್ರೈಸ್ ಮನ್ವಿಕ್ ಫ್ರೆಂಡ್ಸ್
ಕರದರ್ಪಣ ಪುರ ತೂದಾಂಡವೆ ಸೊ ಬರ್ಸ ಬರೊಂದುಂಡು ಒಟ್ರಾಶಿ ಸೊ ಅಂಚಾದ್ ಅಲ್ಪ ನಮ್ಮ ರಾಮಸೇನದ ಅಲ್ಪ ದರ್ಪುನ ತುಯ್ಯ ಬೊಕ್ಕ ಮಿತ ಸ್ಟಾಪ್ ಬಂದಾಗ ಬತ್ತ ಉಂತುಂದು ಸಾಕ್ಲಾಂಡಿಂಗ್ಲೆ ಒಂಜಿ ಮೇಟ್ ತೂದು ಬೊಕ್ಕ ಇತ್ತೆ ಮೂಡೆಲ ಬೊಕ್ಕ ಮಟನ್ ಡ್ರೆಸ್ ಗ್ರೇವಿ ಮಂದಿರ ಮಟನ್ದ ಮಮ್ಮಿ ಬೊಕ್ಕಂದು ಎಂಜಿನಿ ಚಿಕನ್ ಸುಕ್ಕ ಅವು ತಿನ್ನೊಂದುಲ್ಲ ಮಟನ್ದ ಪೀಸ್ 2 ಜನಲ ತಿನ್ಪುಜಿ ಎಂಕುಲು ಅಂಚ ಗ್ರೇವಿ 2 ಜನಕ್ಲ ಸೊ ಬೂಯಿಲ ಮೂಡೆ ತಿನ್ನೊಂದುಲ್ಲ ಸಮಾಟ್ ನಾಲ್ಪ ಉಂಟಲ್ಲ ಬುಡ್ಪುಜಲ್ ಮೋನು ನಾನೆಲ್ಲ ಉಂತು ಅವನೊಂದು ಲೋಡೆ ಉಂಟು ಮನೆಗೆ ಅವು ಗೊಬ್ಬರ ದಕ್ಕೊಂದಿಲ್ಲ ಕತೆ ಅಂಚು ಸೈಡ್ ಆಗತ್ತೆ ಪಾಪ ಆಕ್ಲೆ ದಕ್ಕೋಚಿ ಆಕ್ಲೆ ಬಚ್ಚುಜಿ ಅವ್ರು ಮಿತ್ತಿಡ್ದು ನನ್ನೆಲ್ಲ ಬೋಪ ಮಂಡೆ ಎತ್ತಂಡು ಜೋರ್ ಬರ್ಸ ಬತ್ತು ನಾನು ಬರ್ತೀನಿ ಇಲ್ಲಿ ಮೊದಲ ನನ್ನೆಲ್ಲ ಪ್ಲಾನಿಂಗ್ ಇತ್ತಿಂಡು ಒಮ್ಮಂಜೂರು ಪೋಯಿ ತೀರ್ಥ ಸ್ಟಾಪ್ ಪೋಯಿ ಬಂದು ಬಟ್ ವರ್ಷ ಹೆವಿ ಬರೋದುಂಟು ಅಂಚ ಊರೆಲ್ಲ ಬರ್ಸ್ ಬಂದಿಲ್ಲ ಬತ್ತ ಪಕ್ಕ ನನ್ನ ಮೊಬೈಲ್ ಆ್ಯಪ್ ಅಂದಿತ್ತೆ 20% ಚಾರ್ಜ್ ಲಾಸ್ಟ್ ಅವು ಕೊಟ್ಟ ಆಗ್ತಾನೆ 9% ಇತ್ತು ಇವಾಗ ಒಂದು ಹೋಯ್ತು ಒಂದು ಬರ್ತೀನಿ ಓ ಅಂಚೆ ಮೊಸರು ಕುಡಿಕೆ ಜೋಲಿತ್ತು ಒಮ್ಮಂಜೋಡು ಪುರ ದರ್ಶದ ಆದಿತ್ತು ನಾವೇ ಜಂಕ್ಷನ್ ಹತ್ತು ಅಲ್ಪ ನಮ್ಮ ಒಲ್ಪ ಬಾಬು ಸ್ಕೂಲು ತಿರುವೆಲ್ಲ ಅಲ್ಪ ಪುರ ದರ್ದಾದಿತ್ತು ಜಂಕ್ಷನ್ ಹೋದ್ರೆ ಬಾಕಿ ಇತ್ತು ಸೊ ಅಂಚಾದಿ ಪಾರ್ ನನ್ನ ಮುಲ್ಪಲ ದರ್ತ ಅದು ಪುಲ್ ಪಾರ್ ಬತ್ತಿಂದು ನಂಗೆ ಮುಲ್ಪ ಕ್ವಾರ್ಟರ್ ಸ್ಟಾಲ್ ಇತ್ತು ಬೊಕ್ಕ ಹೆಂಗ ಕಿನ್ನಿನಲ್ಲ ಪ್ರೋಗ್ರಾಮ್ ಪೂರ ಎಡ್ಡೆ ಇತ್ತು ಆತ ಇಲ್ಲ ಬಾ ಕಿನ್ನಿನಲ್ಲ ಕೃಷ್ಣ ವೇಷ ಕ್ಯೂಟ್ ಇತ್ತು ಕ್ಯೂಟ್ ತೋಜು ಅಂತಲ್ಲ ಕಿನ್ನಿಂಗ್ಲ ಅಲ್ಪ ಅದು ಬೊಕ್ಕ ಹೆಂಗುಲಿಡೆ ಬರ್ತೀನಿ ನನ್ನ ದೂರ ಪೋಯ್ ಒಂದು ಪೋಯ ದೂರ ಕೂಡ ಈ ಬರ್ಸಾಗೆ ಪೋಯ ಆಲ್ ರೆಡಿ ಇಲ್ಲಲೇ ಈ ಬರ್ಸಾಗೆ ಬಣ್ಪುರ್ ಮಾತ್ರ ಪೋಯ ಮತ್ತೆ ಇಲ್ಲಾಡು ಫುಲ್ಲು ಬಂದಾಗಲ್ಲ ಫುಲ್ ಅಂದ ಎಣ್ಣೆ ಬಿರೋಳು ಬಲ್ತಾ ಮತ್ತ ಪಾರು ಇಲ್ಲ ನಾನು ಪೋಯ ಕುಚ್ ಈ ಬರ್ಸಾಗೆ ತೀರ್ಥಸ್ವಾಪುರ ಪ್ರೋಗ್ರಾಮ್ ಪೂರ ಒಂದು ಡ್ಯಾನ್ಸ್ ಪ್ರೋಗ್ರಾಮ್ ಪೂರ ಕಂಗ ಪೂರ ಉಂಟು ಒಂಜಿ ಮೇಲೆ ಎಂಕ ಬಡವಡ್ ಲೋಕಲ್ ಇಜ್ಜಿಯಾನು ಮಧ್ಯಾಹ್ನ ಒಂಜಿ ಪೀಸ್ ತದರ ಮೂಡ ತಿಂತಾಟೆ ಇರುಂತಾರೆ ಬಾಬಾ ಸೇಮೆ ನಿಕ್ಲೆ ಇನ್ನಿ ಮೂಡ ಅಂಜರ ಅಂದರ ಮಧ್ಯಾಹ್ನ ಸೇಮೆ ತಿನ್ಬೇಕು ಓಕೆ ಗೈಸ್ ಇನ್ನಿತ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಮನ್ ಪ್ಲೇ ಅಂಚನೆ ಬೊಕ ಪನ್ನ ಅದೇ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಮನ್ ಪ್ಲೇ ಬೊಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮ ಚಾನೆಲ್ಗೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಾಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ ಓಕೆನಾ ಇಂಕುಲ್ ರಪಕ ಮನಸ್ ಮಲ್ತದ ಮುಗಿಪುವ ಸೊ ನಾನು ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಲಾಕ್ಟೇಟಾ ಬಾಬಾ ಸಿಯಾ ಟೇಕ್ ಕೇರ್